ನಮಸ್ಕಾರ ಸಮಸ್ತ ತುಳು ಬಾಂಧವರಿಗೆ ಸ್ವಾಗತ. ಇನಿಯಾನು ಜೋಕ್ಲೆಗ್ ಇಷ್ಟವಾಯಿನಂಚಿತ್ನ ಚಪಾತಿ ರೋಲು ಮಲ್ಪುಗ ಪಂಡದು ಎನ್ನಿದೆ ನಿಕಲ್ನೊಟ್ಟಿಗಿನ ಶೇರ್ ಮಂತೊಂದುಲ್ಲ ಯಾನು ತರಕಾರಿ ತಿನ್ನಂಚಿತ್ನ ಜೋಕ್ಲೆಗ್ ಈ ರೀತಿ ರೆಸಿಪಿ ನಿಕುಲ್ ಮಲ್ತು ಕೊರಿಯರ್ನಂಡ ಚಪಾತಿ ದೊಟ್ಟುಗು ತರಕಾರಿ ಲಾಕ್ಲು ಒಟ್ಟಿಗೆ ತಿನ್ಪೇರು ಒಂಚೂರು ಡಿಫ್ರೆಂಟ್ ತೋಜನ ಹಿಡ್ದಾರ ಅಕ್ಲೆಗ್ ಗೊತ್ತಾಪುಜಿ ತರಕಾರಿ ಲೈತು ಲೈ ಉಂಡು ಪಂಡದು ಮುಂಚೆ ಒಟ್ಟಿಗೆ ಚಪಾತಿದ ಒಟ್ಟಿಗೆ ತಿನ್ಪೇರು ಈಗೋಸ್ಕರ ಜೋಕ್ಲೆಗ್ ಫೇವ್ರೆಟ್ ರೆಸಿಪಿಂದೆ ಪನೊಲಿ ಓಕೆ ಅಂಚಾಂಡ ಅವೆನೆಂಚ ಮಲ್ಪುಂಡು ಪಂಡದು ಇತೇನ ತೋಜ ಬೆನಿಕ್ಲೆಗ್ ಇತ್ತೆ ಮುಲ್ಪ ಬೌಲ್ ತಂದೇನು ಈ ಬೌಲಿಗೂ ಒಂಜಿ ಕಪ್ ದಾತ ಗೋಧಿ ಹಿಟ್ಟು ಪಾಡೋಣಂದುಲ್ಲೆ ಏನ 2 ಕಪ್ ಗೋಧಿ ಹಿಟ್ಟು ಯೂಸ್ ಮಂತಂದು ಚಪಾತಿ ಮಂತಂದುಲ್ಲೆ ಅಂಡ ಇತ್ತೆ ಏನ ಒಂಜಿ ಕಪ್ ಪಾಡೋಣಂದುಲ್ಲೆ ತುಲೆ ಒಂಜಿ ಕಪ್ ಗೋಧಿ ಹಿಟ್ಟು ಪಾಡ್ದು ನಮಕ್ ರುಚಿಗೆ ಬೊಡಾಯಿನದು ಉಪ್ಪು ಐಬಕ್ಕ 1 ಸ್ಪೂನು ಸಕ್ಕರೆ ಇದು ಪಾಡ್ದು ಡ್ರೈ ಆದೂರ ಮಿಕ್ಸ್ ಮಂತನಂದುಲ್ಲೆ ಲೈಕ್ ಮಂತದ ಡ್ರೈ ಮಿಕ್ಸ್ ಮಂತನ ಹಿಡ್ದಬೊಕ್ಕ ಇತ್ತನ ಮೈಕ್ ನೀರು ಪಾಡೋನ್ಗ ಒಂಚೂರು ಜಾಸ್ತಿ ನೀರು ಪಾಡ್ದೆ ಅನ್ ಮುಲ್ಪ ಮಿಕ್ಸ್ ಮಂತನಂದುಲ್ಲೆ ತುಲೆ ಒಂಚೂರು ಜಾಸ್ತಿ ಪಾಡೋನ್ಲೆ ನೀರು ಒಂಚೂರು ಅಂಟಂಟು ಉಪ್ಪೊಡು ನಮಕ್ ಆ ರೀತಿ ಯಾನು ಫಸ್ಟಿಗೆ 1 ಕಪ್ ಗೋಧಿ ಹಿಟ್ಟುನು ಆ ರೀತಿ ಯಾನು ಹಿಟ್ಟು ಮಂತನಂದುಲ್ಲೆ ತುಲೆ ಇಂಚ ಅಂಟೊಡು ತುಲೆ ಫಸ್ಟಿಗೆ ನಮ್ಮ ಮಿಕ್ಸ್ ಮಂತಿನ ಹಿಟ್ಟು ಐದು ಬೊಕ್ಕ ಕುಡೊಂಜಿ ಕಪ್ ಗೋಧಿ ಹಿಟ್ಟುನು ಐಕೆ ಪಾಡೋನ್ಗ ಇತ್ತೆ ಫಸ್ಟಿಗೆ ಕಲತ ದೀತಿ ನಂಚಿತ್ನ ನಮ್ಮ ಹಿಟ್ಟು ಬೊಕ್ಕ ಪಾಡಿನ ಹಿಟ್ಟನ್ನು ಲಾಯ್ಕ್ ಮಂತದು ಅಬ್ಸರ್ವ್ ಮಂತೊಂಡು ಪಂಡೈಟ್ ನೀರ್ದ ಅಂಶ ನಮ್ಮ ಪಾಡ್ದುಪ್ಪತ್ತೆ ನೀರ್ದ ಅಂಶ ಉಪ್ಪುಂಡೈಟ್ ತುಲೆತ ಲಾಯ್ಕ್ ಅಬ್ಸರ್ವ್ ಮಂತೊಂದುಂಡು ನೆಕ್ಸ್ಟ್ ಪಾಡಿನ ಗೋಧಿ ಹಿಟ್ಟುನು ಇತ್ತೆ ಬೋಡನ್ ನಾಂಡ ನಿಕ್ಲೆಗ್ ಲಾಯ್ಕ್ ಮಂತ್ ಮಿಕ್ಸ್ ಮಂತೊನ್ಲೆ ಬೋಡಾಂಡ ಮಾತ್ರ ಪಾಡ್ಲೆ ನೀರು ಮಿಕ್ಸ್ ಮಂತದು ಒಂಜಿ ಚೂರು ನೀರು ಕಮ್ಮಿ ಆಪುಣೊಂದು ಇತ್ತನ ನಾಂಡ ಪಿರೊಂಚೂರು ನೀರು ಪಾಡೊಂದು ಪಿರ ಲಾಯ್ಕ್ ಮಂತದು ಮಿಕ್ಸ್ ಮಂತ್ಲೆ ಒಂಚೂರು ನೀರು ಕಮ್ಮಿ ಅಂಡು ತುಲೆ ಮುಲು ಇತ್ತೆ ಇಂಚ ಒಂಚೂರು ನೀರು ಪಾಡ್ದು ಏನಂದೇನು ಲಾಯ್ಕ್ ಮಂತದು ಮಿಕ್ಸ್ ಮಂತದು ಬಪ್ಪೆ ಒಂದು ಯಾನ ಇಲ್ಲಲ್ಲೇ ಮಂದಿನ ಗೋಧಿ ಹಿಟ್ಟು ತುಲೆ ರೆಡಿ ಆತುಂಡಿತ್ತೆ ಪೆಂಟೆದ ಗೋಧಿ ಹಿಟ್ಟತ್ತು ಇಲ್ಲಡೆ ಗೋಧಿನ ಕ್ಲೀನ್ ಮಂತದು ಪೊಡಿ ಮನ್ಪದ ದೀತಿ ನಂಚಿತ್ನ ಹಿಟ್ಟು ಒಂದು ತುಲೆತಿ ಮಸ್ತ್ ಸಾಫ್ಟ್ ಆತುಂಡು ಹಿತ್ತೆ ಅಂದೇನ ಒಂಜಿ ಪ್ಲಾಸ್ಟಿಕ್ ಕವರ್ದು ತಂದು ಓವು ಲಾಪುಂಡು ಪ್ಲಾಸ್ಟಿಕ್ ಕವರ್ ಗೋಧಿ ಹಿಟ್ಟದ ಪ್ಯಾಕೆಟ್ದ ಕವರ್ ಇತ್ತಂಡ ಲಾಪುಂಡು ಅಂದೆ ನಿಂಚ ಫುಲ್ ಕವರ್ ಮಲ್ಪೊಡು ತುಲೆ ಫುಲ್ ಬಂದ್ ಮಲ್ತದು ಒಂಜಿ ಪ್ಲೇಟ್ ಮುಚ್ಚಿದು ಒಂಜಿ 1/4 ಗಂಟೆ ಅಂಡಲ ಅಂದೇನ ನಮ್ಮ ದಿ ಓಡಾಪುಂಡು ಇಂದಿತ್ತೆ ಒಂಜಿ 1/4 ಗಂಟೆ ಆವಡು ಅದ್ಮೇಟ ನಮ್ಮ ಮಸಾಲೆಗೆ ರೆಡಿ ಮಂತೊನ್ಗ ಮಸಾಲೆಗೆ ಏನು ಇನ್ನ ಪುರಗ್ಗೆ ತಂದೆ ಪಂಡ ತುಲೆ ಮುಲ್ಪ 1 ಕಪ್ ದಾತ ಮಲ್ಲ ಕಪ್ಪುಡು 1 ಕಪ್ ಎಲ್ಲೆಡು 3 ದೀತಿ ನಂಚಿತ್ನ ಬೀನ್ಸ್ ಬೊಕ್ಕ ಕ್ಯಾರೆಟ್ ಅಂದು ತಂದೆ ಏತೆ ಎಲ್ಲಿಗೆ 3 ಆಪುಂಡು ಆತ ಎಲ್ಲಿಗೆ ನಿಕ್ಲು 3 ನೋಡಾಪುಂದೇನು ಇದು ಬೊಕ್ಕ 1 ಸ್ಪೂನ್ ಜೀರಿಗೆ ಎಣ್ಣೆ 1 ಸ್ಪೂನ್ ಗರಂ ಮಸಾಲ 1 ಸ್ಪೂನ್ ಮುಂಚಿದ ಪೊಡಿ ಅಂಚನೆ ಟೊಮೆಟೊ ಕೆಚಪ್ ಇಬ್ಬಕ್ಕ ಮೂಲು ತುಲೆ ಬಟಾಟೆ ಒಂಜಿ 4 ಬಟಾಟೆ ನೀನು ಕುಕ್ಕರ್ಡ್ ಒಂಜಿ ಮೂಜಿ ವಿಷಲ್ ದೆತ್ತದು ಅವೆಲ್ಲ ಲಾಯ್ಕ್ ಮಂತ್ ಬೇಯ್ಪದು ಪೊರ್ಲು ಮಂತದು ಸ್ಮ್ಯಾಶ್ ಮಂತದಿ ಒಂದೆ ಚೂರೇ ಚೂರು ಗಂಟು ತಿಕ್ಕರ ಬಲ್ಲಿ ನಮಕ್ ಮಸ್ತ್ ಸ್ಮ್ಯಾಶ್ ಆವಡು ಒಂದು ಬಾಜಿಗೆ ಮಲ್ತಲೆಕ ಮಲ್ಪರ ಬಲ್ಲಿ ಮಸ್ತ್ ಸ್ಮ್ಯಾಶ್ ಮಂತೊನ್ಲೆ ಅಂಚನೆ ಇಬ್ಬಕ್ಕ ಒಂಜಿ ಇಡೀ ನೀರುಳ್ಳಿದ ತಂದೆ ಮೀಡಿಯಮ್ ಸೈಜ್ದ ಓಕೆ ಇತ್ತೆ ಒಂಜಿ ಮೂಲು ಬನಲೆದಿ ಒಂದು ತುಲೆ ಈಗ ಒಂಜಿ 4 ಚಮಚದಾತು ಎಣ್ಣೆ ಪಾಡೋಣೊಂದುಲ್ಲೆ ಯಾನು ಇತ್ತೆ ಎಣ್ಣೆ ಕಾಯಿನಾಗ ಐಕ್ ಜೀರಿಗೆ ಪಾಡೋನ್ಗ ಒಂದಿತ್ತೆ ಜೀರಿಗೆ ಲಾಯ್ಕ್ ಕಾಯಡ ಎಣ್ಣೆ ದೊಟ್ಟುಗು ಐದು ಬೊಕ್ಕ ಜೀರಿಗೆ ಕಾಯಿನದ ಬೊಕ್ಕ ಇತ್ತೆ ತುಲೆ ಮುಲು ನೀರುಳ್ಳಿ ಪಾಡೋಣೊಂದುಲ್ಲೇನ ನೀರುಳ್ಳಿ ಲಂಚನೆ ಇಲ್ಲೆಲ್ಲೇ ಕಟ್ ಮಂತದಿ ಒನ್ನೆ ಇತ್ತೆ ಲಾಯ್ಕ್ ಮಂತ್ ಮಿಕ್ಸ್ ಮಂತೊನ್ಗ ಐದು ಬೊಕ್ಕ ಕ್ಯಾರೆಟ್ ಬೊಕ್ಕ ಬೀನ್ಸ್ ಪಾಡೋಣದುಲ್ಲೆ ತುಲೆ ಈರುಳ್ಳಿ ಜಾಸ್ತಿ ಡಾರ್ಕ್ ಬ್ರೌನ್ ಕಲರ್ ಬರ್ಪಿನ ಅಗತ್ಯ ಇಜ್ಜಿ ಲೈಟ್ ದೊಂಚೂರು ಸಾಫ್ಟ್ ಆಂಡ ಯಾರುಂಡದೆ ಇತ್ತೆ ಈ ನೀರುಳ್ಳಿ ಬೀನ್ಸ್ ಬೊಕ್ಕ ಕ್ಯಾರೆಟ್ನ ಲಾಯ್ಕ್ ಮಂತ್ ಫ್ರೈ ಮಂತೊನ್ಗ ಐ ಬೊಕ್ಕ ಉಪ್ಪು ಚಪಾತಿಗ್ಲ ಪಾಡ್ದಿಪ್ಪು ನಮ್ಮ ಅಂಚ ಎಣ್ಣೆಡ್ದಾರ ನಿಕ್ಲು ತೂದು ಪಾಡೋನ್ನೆ ಜಾಸ್ತಿ ಪಾಡೊಡ್ಚಿ ಓಕೆ ಇತ್ತೆ ಗರಂ ಮಸಾಲ ಪೊಡಿ ಅಂಚನೆ ಮುಂಚಿದ ಪೊಡಿ ಪಾಡ್ದು ಅಂದೇನ ಲಾಯ್ಕ್ ಮಂತ್ ಮಿಕ್ಸ್ ಮಂತೊನ್ಗ ಮಸ್ತ್ ಎಲ್ಲೆಡು 3 ಆಪುಂಡು ನಿಕ್ಲು
ದಯಪಂಡ ಎಣ್ಣೆಡೆ ಫ್ರೈ ಮಲ್ತೊಂಡು ನಮ್ಮ ಐಕೋಸ್ಕರ ತುಲೆ ಇತ್ತೆ ಅವು ಲೈಕ್ ಮತ್ತು ಮಿಕ್ಸ್ ಮಂತಾಂಡು ಇತ್ತೆ ಮೂಲು ಸ್ಮ್ಯಾಶ್ ಮಂತಿತ್ತಿ ನಂಚಿತ್ನ ಬಟಾಟೆನ ಪಾಡೋನ್ಗ ಬಟಾಟೆ ಪಾಡ್ದು ಅವರ ನಿಕಲು ಲೈಕ್ ಮಿಕ್ಸ್ ಕೊರಿಯರಂಡ ಯಾರುಂಡು ಓಕೆ ಒಂದಿತ್ತೆ ರೆಡಿ ಆತುಂಡು ಇಂದಿಕ್ಕಿತ್ತೇನು ಕೊತ್ತಂಬರಿ ಸೊಪ್ಪು ಪಾಡೋನೊಂದುಲ್ಲೆ ಓಕೆ ಚಪಾತಿ ರೋಲ್ದ ಮಸಾಲ ರೆಡಿ ಆತುಂಡು ಇತ್ತೆ ಯಾನ್ ನಿಕ್ಲೆಗ್ ಚಪಾತಿ ಯಾನ್ ವಾ ರೀತಿ ಮಲ್ಪ ಪಂಡದು ನಿಕ್ಲೆಗ್ ತೋಜಾವೆ ತುಲೆ ಇಂಚ ಒಂಜಿ ಕಾವಲಿ ನಾನ್ ಸ್ಟಿಕ್ ತವದಿ ಒಂದೆ ತವದಿದು ಐಕ್ ಚಪಾತಿನ ಪಾಡ್ದೆ ಯಾನ್ ಚಪಾತಿ ಇಂಚ ಇಲ್ಲಿಯ ಬಬಲ್ಸ್ ಬಂದಾಗ ಟರ್ನ್ ಅಂತೊನ್ನೆ ತುಲೆ ಟರ್ಮ್ ಅಂತ ಇಬ್ಬಕ್ಕಲ್ಲ ಇಂಚ ಬಬಲ್ಸ್ ಬರೋದುಂಡು ತುಲೆ ಇಂಚ ಬಬಲ್ಸ್ ಬಂದಾಗ ನಿಕುಲು ಲೈಟ್ ಆದ ಬಬಲ್ಸ್ನ ಪ್ರೆಸ್ ಮಂತಾರ ನಾಡ ಫುಲ್ಲು ಬಬಲ್ಸ್ ಬರ್ಪುಂಡು ಇಡೀ ಚಪಾತಿಡು ಅಂಚನೆ ನಮಗೆ ತಿಂದ್ರೆಲ್ಲ ಲಾಯ್ಕ್ ಹಾಪುಂಡು ಇಂಚ ಬಬಲ್ಸ್ ಬತ್ತನ ಲೇಯರ್ ತಿಕ್ಕೊಂಡು ಅಂಚನೆ ಎರಡು ಸೈಡ್ಲ ಟರ್ಮ್ ಅಂತದು ಲಾಸ್ಟಿಗೆ ನಿಕುಲು ಎಣ್ಣೆ ಪಾಡಲಿ ಫಸ್ಟಿಗೆ ಎಣ್ಣೆ ಪಾಡ್ರೆ ಪೂರ್ಚಿ ಇತ್ತೆ ಎರಡು ಸೈಡ್ಲ ಎಣ್ಣೆ ಪಾಡ್ದು ಲೈಕ್ ಮಂತದು ಕಾಯ್ತೊನ್ನೆ ತುಲೆ ಎತ್ತು ಶೋಕ್ ಬೈದನ್ ತುಲೆ ಚಪಾತಿ ಇಂಚ ಬಬಲ್ಸ್ ಬರೋಡು ಎಪ್ಪಲ ಚಪಾತಿಡು ಇತ್ತೆ ಐತ ಸೈಡಲ್ಲಿ ನಂಚನೆ ಒಂಚೂರು ಪ್ರೆಸ್ ಮಂತೊಂದು ಲೈಕ್ ಮಂತದು ಗ್ಯಾಸನ್ನು ಸಿಮ್ ಹಿಡ್ದಿದ್ದು ಕಾಯ್ತೊನ್ನೆ ಸೈಡ್ ಚೂರು ದಪ್ಪ ಇಪ್ಪು ನೆಡ್ದಾರ ನಮ್ಮ ಸೈಡಲ್ಲಿ ಇಂಚನೆ ಪ್ರೆಸ್ ಮಂತದು ಚಪಾತಿನ ಕಾಯ ಹೊಡಾಪುಂಡು ಇದೇ ಮೆಥಡ್ ನಿಕಲು ಯೂಸ್ ಮಂತಾರ ಸೇಮ್ ಇಂಚನೆ ಬರ್ಪುಂಡು ಚಪಾತಿ ಓಕೆ ಇತ್ತೆಂದಕ್ಕೆ ಮಸಾಲೆನಿ ಯಾನ ಇಂಚ ದೀಪನ್ ಪಂಡ್ ತೋಜಾವೆ ತುಲೆ ಇಂಚ ಒಂಜಿ ಚಪಾತಿ ದೆತ್ತೊಂದು ಐಕ್ ಲಾಯ್ಕ್ ಮಂತದು ಕೆಚಪ್ನ ಸ್ಪ್ರೆಡ್ ಮಂತೊನ್ಗ ಫುಲ್ಲು ಸ್ಪ್ರೆಡ್ ಮಂತೊನ್ಲೆ ಕೆಚಪ್ ಪಾಡ್ದು ಚೊಕ್ಲೆಗಂತೂ ಟೊಮೆಟೊ ಕೆಚಪ್ ಅಂಡ ಮಸ್ತ್ ಇಷ್ಟ ಉಪ್ಪುಂಡು ಇತ್ತೆ ಇಂಚ ದೀವಲ್ನೆ ನಿಕ್ಲೆಗೆ ಏತ್ ಮಸಾಲೆ ಬೋಡ ಆತೆ ದೀವಲ್ನೆ ಜಾಸ್ತಿ ಬೋಡು ನಾನು ಚೂರು ಜಾಸ್ತಿ ಪಾಡೋಲ್ನೆ ಚೂರು ಕಮ್ಮಿ ಯಾವೊಂದು ಪಂಡದಿತ್ತು ದಾಂಡ ಚೂರು ಕಮ್ಮಿಯೇ ಪಾಡೋಲ್ನೆ ಇತ್ತೆ ಎರಡು ಸೈಡ್ಲಂದೇನು ಫೋಲ್ಡ್ ಮನ್ಪುಗ ಓಕೆ ತುಲೆ ಒಂಜಿ ಎರಡು ಚಪಾತಿ ದಾತಿ ಅನಿತೆ ರೆಡಿ ಮಂತದೆ ಮುಲು ಇತ್ತೆಂದೇನು ಒಂಜಿ ಬಿಸತ್ತಿದೆ ತಂದು ಕಟ್ ಮಂತೊಂದುಲ್ಲೆ ಓಕೆ ತುಲೆ ರೆಡಿ ಆತುಂಡು ಚಪಾತಿ ರೋಲು ಟೊಮೆಟೊ ಕೆಚಪ್ ತೊಟ್ಟುಗು ಸರ್ವ್ ಮನ್ಪುಲೆಂದೇನು ಬಾರಿ ಲಾಯ್ಕ್ ಹಾಪುಂಡು ತಿಂದರೆ ನಿಕ್ಲೆಗ್ ಈವ್ನಿಂಗ್ ಸ್ನ್ಯಾಕ್ಸ್ಗ್ಲ ಹಾಪುಂಡು ಅಂಚನೆ ಬ್ರೇಕ್ಫಾಸ್ಟ್ಗ್ಲ ನಿಕ್ಲೆಗ್ ಮಲ್ಪೊಲಿ ಜೋಕ್ಲೆಗ್ ಸ್ಕೂಲ್ಗೆ ಪೋನಾಗಲ ಕೊರೊಲಿ ಅಕ್ಲೆಗ್ ಸ್ನ್ಯಾಕ್ಸ್ಗೆ ಓಕೆ ಫ್ರೆಂಡ್ಸ್ ಎನ್ನ ಇನ್ನಿತ ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆನಂದಿತ್ತು ನಂಡ ಎನ್ನ ವೀಡಿಯೋಸ್ ಗೊಂಜಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದ ಏರ್ಪುರ ಎನ್ನ ಚಾನಲ್ ತೂಂದುಲರ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ ಅಲ್ಪನೆ ಇತ್ತಿನ ಬೆಲ್ ಐಕಾನ್ಲ ಕ್ಲಿಕ್ ಮನ್ಪುಲೆ ಬೆಲ್ ಐಕಾನ್ ಕ್ಲಿಕ್ ಮಂತಾರ ನಂಡ ಯಾನು ಒವ್ವೇ ವೀಡಿಯೋಸ್ ಪಾಡ್ನಗಲ ಫಸ್ಟ್ ನೋಟಿಫಿಕೇಶನ್ ನಿಕ್ಲೆಗೆ ಬರ್ಪುಂಡು ನಿಕ್ಲೆಗೆ ಫಸ್ಟ್ ವೀಡಿಯೋಸ್ ತೂವಲಿ ಓಕೆ ಅಂಚಾಂಡ ತಿಕ್ಕಗ ನನ್ನ ನೆಕ್ಸ್ಟ್ ವೀಡಿಯೋಸ್ ನೆಕ್ಸ್ಟ್ ರೆಸಿಪಿ ದೊಟ್ಟಿಗೆ 18 ಪೂರೆಲ್ಲ ಆರೋಗ್ಯವಾದ ಉಪ್ಪುಲೆ ಟೇಕ್ ಕೇರ್ ಬಾಯ್